Friends, good morning, welcome back to my channel. ಇಲ್ಲಿ ಸುಮಾರು ರಡ್ಡು ತಿಂಗಳೊಂದು ಬೊಕ್ಕ ಕಾಣೆ ಕಾಣೆ ಕಜಿಪಾವೊಂದುಂಡು, ಮಸಾಲ ಫ್ರೈ ಮಂತೆ. ಚಿಕನ್ ಉಂಡು ಫ್ರಿಜ್, ಅಂಚ ಚಿಕನ್ ಮನ್ಪುಡುಗೆ, ಚಿಕನ್ ಬೋಡಿಗೆ ಟಿಫಿನ್ಗೆ. ಐಕ್ ಚಿಕನ್ ಸುಕ್ಕ ಮನ್ಪುಗ ಬಂದು ಮಸಾಲ ಮಾತ ಫ್ರೈ ಆಂಡ್. ವರ್ಷ ಲಕ್ಕದ ರೆಡಿ ಆವೊಂದುಲ್ಲೆ. ಬಾರಿ ಈ ರಾತ್ರಿ ಬಾರಿ ಬೇಜಾಡು ಇತ್ತೆ ಎಲ್ಲ ಸ್ಕೂಲ್ ಬಂದು. ಇನ್ನು ಕಾಂಡನ ಮೂಡು ಸರಿ ಆತು. ಲಕ್ಕಿ ಲಕ್ಕ ರೆಡಿ ಆವೊಂದುಲ್ಲೆ. ಏತ್ ಪಂಡಲ ರಡ್ಡು ತಿಂಗಳು ಇಲ್ಲ ಡ್ರಾಪ್ ಆಡದಿತ್ತಿನದು. ಇನ್ನು ಸ್ಕೂಲ್ ಸಡನ್ ಪಿದಾಟ ಜೋಕ್ಲೆಗ್ ಬೇಜಾರು ಬೇಜಾರು ಆಪುಂಡು. ಪಿದಾಡೊಂದುಲ್ಲೆ ಇತ್ತೆ. ಚಿಕನ್ ಸುಕ್ಕ, ರೈಸ್, ಅಂಚನೆ ಸ್ನ್ಯಾಕ್ಸ್ಗೆ ಕುಕ್ಕು ಮುರಣಿ ಬಿಕ್ಕನ ಕಟ್ಟಿರ್ ಕಂದಿನ. ಭಾರಿ ಶೋಕುಂಡು ಕುಕ್ಕು. ಚೋಲಿ ಸಮೇತ ತಿನ್ನೋನಿ. ಭಾರಿ ಸ್ವೀಟ್ ಆದ್ ಭಾರಿ ಶೋಕು. ಮರಟ್ಟೆ ಪರ್ನದಿನ ಕುಕ್ಕು ದಂಚಿನ ಟೇಸ್ಟ್. ಹಾಗೆ ಕುಕ್ಕೆ ಕೊರೊಡಿಗೆ ಸ್ನ್ಯಾಕ್ಸ್ಗ್ಲ ಅಂಚ ಕುಕ್ಕು. ಟಿಫಿನ್ ತೂದು ಖುಷಿ ಆತನ ಆಗಿತ್ತೆ. ಕುಕ್ಕು. ಬೇಜಾರಿತ್ತಿನೇಕ್. ಕುಕ್ಕು ಕೊರ್ಪುಜಿ ಪಂತಾನೆ, ಐಕ್ ಕುಕ್ಕು ತೂದು ಖುಷಿ. ಹಾ, ಹೊಸದು ವಾಟರ್ ಬಾಟಲ್, ಹೊಸತ್ ಟಿಫಿನ್ ಬ್ಯಾಗ್. ಐಕಿತ್ತ ಖುಷಿ ಆವೊಂದುಂಡು, ಬೇಜಾರಿತ್ತಿನ ಈಗ. ದೇವಸ್ಥಾನ ಮಾತ ಪೋದು ಬತ್ತೆ. ಅಂಚ ಪೂರ ನಾಮ ಉಂಡು. ದೇವಸ್ಥಾನ ಪೋದು ಬತ್ತಿದೆ. ವರ್ಷ ಎಂಕ್ಲೇರ್ದಲ್ಲ ಜಾಸ್ತಿ ಆಯನ ಸೈಕಲನ್ನು ಮಿಸ್ ಮಂತೊನ್ವೆ. ಅಂಚ ಇತ್ತೆ ಒಂಜಿ 5 ನಿಮಿಷ ಉಂಡು. ಐಕ್ ಯಾನ್ ಒಂಚೂರು ಸೈಕಲ್ ಗೊಬ್ಬೆ ಅಮ್ಮ ಅನ್ಪಿದಾಡ್ದೆ ಪಂಡ. ಐಕ್ ಸೈಕಲ್ ಪಂಡ ಮಸ್ತ್ ಇಷ್ಟ, ಮಸ್ತ್ ಪಂಡ ಮಸ್ತ್ ಇಷ್ಟ. ಅಂಚ ಒಂಜಿ ರಡ್ಡ್ ರೌಂಡ್ ನೆಟೆ ಗೊಬ್ಬುವೆಗೆ, ಬೊಕ ಪಿದಾಡ್ಗ ಪನೊಂದುಲ್ಲೆ. ಇನಿ ಮಾತ ಜೋಕ್ಲೆಗ್ಲ ಅಂಚನೆ, ಎಲ್ಲಿ ಆವಡ್ ಮಲ್ಲ ಆವಡ್ ಮಾತ ಜೋಕ್ಲೆಗ್ಲ ಇನಿ ಒಂಜಿ ತರ ಬೇಜಾರ್ ಇಪ್ಪುಂಡು. ರಡ್ಡ್ ತಿಂಗೊಲು ಜಾಲಿ ಮಂತುದು, ಕೆಲವೆರ್ ಅಜ್ಜಿಲ್ಲಡ್ ಇಪ್ಪುವೆರ್, ದೊಡ್ಡಮ್ಮನ ಇಲ್ಲಡ್, ಅಂಚ ಮಾತ ರಜೆಟ್ ಕುಲ್ಲುದು ಬತ್ತುದು ಸಡನ್ ಸ್ಕೂಲ್ ಉಪ್ಪುನ ಬೇಜಾರ್ ಆಪುಂಡು ಜೋಕ್ಲೆಗ್. ಪಿದಾಡಿಯೆರ್ ಸ್ಕೂಲ್ ದಾರ್. ಕೊಡ್ರಾತುಡು ಎಂಚೆತ್ತುನು ಬುಳಿಪಡೆ. ಆ ಸ್ಕೂಲ್ಗೆ ಇದು ಬಾಬುಜಿ ಎಂಕೆ ಎಂದನು ವರ್ಷ ಈ ಬುಲಿಪುನ ಹೆಂಗ್ ಗೊತ್ತಿತ್ತು? ಯಾನ್ ಪಂಜನ ನಿಂದ ಕಾಂಡ ಚೇಂಜ್ ಆಪೆಂದು. ರಾತ್ರಿ ಡೋರಾಗಿ ಮೂಡ್ ಆಫ್ ಆಯ್ತು. ಇತ್ತೆ ಫುಲ್ ಆಕ್ಟಿವ್. ಫ್ರೆಂಡ್ಸ್ ಮೀಟ್ ಆವರೆ. ಜಾಗ್ರತೆ. ಬಾಯ್ ಬಾಯ್, ಜಾಗ್ರತೆ, ಬಾಯ್. ರೌಂಡ್ ಮಾತ ಅವ ಸ್ಟೆಪ್ ಮಾತ ಅವ. ಬಾಯ್ ಬಾಯ್. ಬಾಯ್ ಬಾಯ್. ದಾದಾ ಅಡೇಗ ಎನ್ನ ಕೈಟೋರ ತಾಗುನಿಟ್ಟಿತ್ತು. ಎನ್ನ ಬ್ರಹ್ಮ ಕಮಲದ ಈ ಸೈಡ್ ದೊಂಬುಗು ಬೂರ್ದಿನ ಗೆಲ್ಲು ಪೂರ ಮಂಜಲ ಆತನು. ಐಕ ಐಕ ಒಂಜಿ ಒಂಜಿಷ್ಟೆ ಪಂಚಿ ಇತ್ತನು. ಯಾನಪ್ಪ ಕೊರ ದೀನಿ ಇಂಚಿಗ ವಾಯ್ದಿ ತೋಜೋಡು. ನನ್ನ ಪಿರೈತ ಆ ಜಾಗಗೆ ದಿಯೋಡು ಚೂರಡೆ. ಗೋನಿ ಮಾತ ಚೇಂಜ್ ಮನ್ಪುಗ ಪಂದ ಆಡೆಗ್ ಬರಡು. ಅವು ಇತ್ತ ತಂತಿಗೆ ಐಟಗಿತ್ತನ ಅದೇ ಅಲ್ಪ ನೆಪ್ಪಾಡು. ದಾದೇರ್ನ ಇಂಗ್ಲೀಷ್, ದಾದೇರ್ನ ಇಂಗ್ಲೀಷ್. ಇತ್ತೆ ಪಲ್ಲೆ ಪಂಚಾಯತಿ ದಕ್ಲೆ ಪೋಪುನು ವಿಡಿಯೋ. ಅರೆಗ್ ಬರಿಯರೆ ಸಾದಿ ಸಾರಿ ಇಜ್ಜಿಗೆ ಆತಪ್ಪು. ಇಸು ನಮ್ಮ ಪೋಯಿ ಕೊಟ್ಟು ಪಿಕ್ಕಸ್ ಪತ್ತೊಂದು ಸಾದಿ ಅನ್ಪುಗ. ಲಿಶು ಅಣ್ಣೇರು ಬತ್ತೇರು. ಯಾ ತಿನ್ಪುನು? ಐಸ್ ಕ್ರೀಮಾ? ಐಸ್ ಕ್ರೀಮಾ? ಕ್ಯಾಂಡಿ ಐಸ್ ಕ್ರೀಮ್, ಹೆಲಿಕಾಪ್ಟರಾ? ಹಾಂ, ತಿಂದಾವಡ್ ನಿನ್ನವಾ ಬೊಕ್ಕ ಬುಡು. ಪಲಾವ್ ತಿಂದನಾ? ಪಲಾವ್ ತಿಂದನಾ? ಎಡೆತನ ಎಡೆತನ ಆಯ್ಡಲ್ಲ ಹೆಲಿಕಾಪ್ಟರ್ ಉಂಡಿತ್ತೆ. ನಾನು ಎತ್ತೆ ಝುಯ್ಯ ಪೋಪಿನತ ಅಲ್ಲೆಲ್ಲ ಪೋಯ್ ಆಯ್ತು ಹೆಲಿಕಾಪ್ಟರ್. ಹಾಂ, ಆವಾವ್ ಯಾ ನಿನ್ನೆಟ್ ಬರ್ಪೆ. ಆವಾವ್. ಹ್ಞೂ, ದೊಡ್ಡಪ್ಪ ಬರಡ ಬೊಡ್ಚ ಬೊಡ್ಚ ಬರ್ಪಿನ. ಮಾಮ ವರ್ಷನ್ನೇ ಅಕ್ಕ ಯಾನ್ ಮಾತ ಪೋಯಾ. ನಾಸಿಕ್ಗ ನಾಸಿಕ್ ಪೋಯ ಅಕ್ಕಿ ಅನ್ನ ನಡೆ ಅಕ್ಕಿ ಮಾಮ ನಡೆ ಅಂದ ಐಟ್ ಸುಯ್ಯ ಪೋಯಾ ಜಶ್ಮಿ ಅಕ್ಕ ಅಕ್ಕಿ ಅನ್ನ ಪುರುಲೆ ತಡೆ ಪೋಯಾ. ಹ್ಮ್ ನಾಸಿಕ್ ಪೋಪುಜಾ ಕೆದ್ದೆಲು ಪೋಪುಂಡಾ ಕೆದ್ದೆಲು ಪೋಯಾ ಬೊಕ ದೂರ ಉಳ್ಳಾಲ ಪೋಯಾ ಉಳ್ಳಾಲ ಪೋಯಾ ಅಂಚ ಉಳ್ಳಾಲ ಪೋಯಾ ಬ್ಯಾಂಗ್ಳೂರು ಪೋಯಾ ಬ್ಯಾಂಗ್ಳೂರು ಪೋಯಾ ಬ್ಯಾಂಗ್ಳೂರು ಪೋಯಾ. ಎಂಚೆತ್ತನೆ ಫಸ್ಟ್ ಡೇ ಸ್ಕೂಲ್ದ? ಎಂಚಿನ ಸೋಕು ಪೈಂಟ್ ಮಾತ ಹಾಕದಿತ್ತಾರ ಸೆಂಟ್ ಮಾತ ಬಾರ್ದಿತ್ತಾರ ಮಿಸ್ ಹೊಸ ಮಿಸ್ ಏರಿ ಈ ಸರ್ತಿ? ಫ್ರೆಂಡ್ಸ್ ಪೂರ ಬೈದಾರ ಅಲ್ಲ ರಾಜಲಕ್ಕೆ ಏನು ಎಂಚೆತ್ತನ ವರ್ಷ? ಏರು ವಿಹಾನ ಬೊಕ್ಕ ನ್ಯೂ ಅಡ್ಮಿಷನ್ ಇತ್ತಾರ ನಿಕ್ಲ ನಿನ್ನ ಕ್ಲಾಸ್ಗೆ ಬಾಯ್ಸ ಗರ್ಲ್ಸಾ? ಬಾಯ್ಸ್ ಅತ್ತ ಎಷ್ಟ್ ಜನ ಉಲ್ಲೆ? ಒಂಜಿ ಪೋದು ಒಂಜಿ ಬತ್ತಿನ ಅಂಚಂಡ ಅಡೆಗಡೆಗೆ ಸರಿ ಆಂಡ್. ನಿನ್ನ ಫೋರ್ತದ ಮಿಸ್ ತಿಕ್ಕಿರ ಸಿಸ್ಟರ್ ಪಾತೆರಿಯರ ಸಬ್ಜೆಕ್ಟಾ ಸೋಷಿಯಲ್ಗ ಬೊಕ ರಡ್ಡ್ ದೆತ್ತೊನ್ವೆರಾ ಬೋರಾಂಡ ಒಂಚೂರು ಎನ್ನಂಡ ಏರ್ನಾಂಡಲ ಎಂಕಲ್ನ ಫ್ಯಾಮಿಲಿ ಮೆಂಬರ್ನ ಲಿಶುಗೆ ಎನ್ನು ನಿನ್ನ ಲಿಶು ಪನ್ಪುನು ಲಿಶು ಪನ್ಪುನು ವರ್ಷನ್ನೇ ಬುಲಿಪುವೆರಾ ಅಂದ್ ಅಂದ್. ಇನ್ನು ಬಯ್ಯ ಬಸ್ಕ್ ಬನ್ನಾಗ ಒಂಜಿ ಜನ ಮಿಸ್ಸಿಂಗ್ ಆತೀನಿ. ಏರು? ಬಾಯ್. ಓ ಕ್ಲಾಸ್ the? First standard. ಆಯನ ಪಪ್ಪ ಬೈದೇರು ಪೊಸತ್ ಆಯನ ಪಪ್ಪ ಬೈದೇರು ಮೇವು ಬಸ್ ಇಟ್ಟು ಪೋತೀನಿ. ಬೊಕ್ಕ? ಪೂರ ಬಸ್ ಉಂತಾದಂತ ಓ ಬಸ್ ಇಟ್ಲೆ ಇಜ್ಜಿ. ಬೊಕ್ಕ ತಿಕ್ಕದಿಪ್ಪೆ. ಬೊಕ್ಕದಾದ ಎಂಕ್ಲೆ ಗೊತ್ತಿಜ್ಜಿ. ಕೊಡ ರಾತ್ರಿ ಬುಲ್ ತಿಂದೆ ಕೊಡ ರಾತ್ರಿ ಬುಲ್ ತಿಂದೆ ಪಾನು ಬೊಕ್ಕ ತೇಲಿಪು ಬಂದು. ಅವು ಪೂರ ಆತ ಆಲೋಚನೆ ಮನ್ಪಯ್ಯ ಆಯ್ಗ ರಡ್ಡು ತಿಂಗಳದ ಪೂರ ರೀಕಾಲ್ ಆಂಡ ಅಂದತ್ತ ಜ್ವಾಲಿ ಮಂದಿನ ಓ ಬ್ರಾಹ್ಮರಿ ನೆನ್ನದು ಬುಲ್ತಿನ ಆತ ಜೋರುಡು ಹ ಅಂದ ಬ್ರಾಹ್ಮರಿ ಆಸನ ಅಲ್ಲಿಗೆ ಆಲ ಕೊಡೆ ಬುಲ್ತ ಅಂತಲ್ಗೆ ಇಲ್ಲ ಬುಲ್ತ ಸರಿ ಅಣ್ಣಡಿಗೆ ಹಾಲ್ ಪಾಪ ಕೊಡೆ ಹಠಾನೆ ಮಂತೊಂದಿತ್ತು ಅಲ್ಲಿಗೆ. ಬ್ಲೂಟೂತ್ ಡಿವೈಸ್ ಕನೆಕ್ಟೆಡ್ ಲಕ್ಕ ತೆಡಿಲ್ತುಂದೆಗೆ. ತೆಡಿಲ್ ತೆಡಿಲ್ ಡಿಮ್ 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 ಬರ್ಸಾರ್ ಪುಜಿ ಸೆಕೆಟ್ ಸೈಯೊಂದುಲ್ಲ ಅಂಕುಲು. ತೆಲಿಶು ಬರ್ತದೆ ತುಲ. ಈ ತೆಡಿಲಿಗೆ ಬರಯೆ. ಆಯ್ ಪಿದಾರ್ದು ಉಂತಿತ್ತೆ ಚಾಪಾಡ್ದು ಶುರು ಬಂತೆ ಮಿತ್ತೋಪೆ ಮಿತ್ತೋಪೆ ಮಿತ್ತೋಪೆ. ಅಲ್ಲ ವರ್ಷ ದಾದ ವರ್ಷ ದೈ ಐಟ್ ಕೋಡೆತ್ ಮುರಡಂಜಿ ಬ್ರಹ್ಮ ಕಮಲದ ಪೂ ಅರಳ್ದುಂಡು ತೂವರೆ ನೆನಪೆ ಆಗ್ತದೆ ಎಂಕ್ಲೆಗ್ ಡಿಮಾರ್ಟ್ ಪೋಯಿ ನಾನಿ ತೋಜೋಡು ಕತ್ತಲೆ ಬೊಕ ನೆನಪೆ ಹೆಚ್ಚೆ ಅಂಚಿತ್ತಿನ ದೈನ್ ಪೂರಿ ಕರಮ್ ಅಂತದು ಐಕೊಂತೆ ಮಣ್ಣು ಮಾತ ಪಾಡ್ದು ಪೊಸತ್ತು ಗೋಣಿ ಮಾತ ಪಾಡ್ದು ಅವೇನು ರೀಪಾಟಿಂಗ್ ಮಂತೀನಿ. ಅವು ದೊಂಬು ಪೂರ್ದೆ ಪೂರ ಎಲ್ಲ ಎಲ್ಲ ಆದಿತ್ತನು ಮುರಾನಿಡ್ದು ಇಂಚೆ ನಾನು ಇಂಚೆ ಮನ್ಪೊಡು ಇಂಚೆ ಮನ್ಪೊಡು ಅಂದು ದಿನೋಲ ಅಂಚ್ ಅಂಚಿಂಚಿ ಪೋಪಿನಾನೆ ಆಂಡ್ ಪುರ್ಸತ್ತೆ ತಿಕ್ಕದಿಜ್ಜಾಂಡ್ ಇನಿ ಎಂಕ್ ಸಮಾಧಾನ ಆಂಡ್ ಇಂಚಿ ತೂದು. ಹಾಂ ಅವು ಪೂರ ಎಲ್ಲೋ ಆದಿತ್ತನತ ಐಕ್ ಐಕ್ ದೊಂಬು ಜಾಸ್ತಿ ಆಪುಜಿ ಬೂರುಂಡ. ಸೈಕಲ್ ನಿನ್ನನ್ನು ಮಿಸ್ ಮಂತೊಂದಿತ್ತನೆ ಯಾಕಡೆ ಬೂರ್ನಿ ಆತ ಸೈಕಲ್ ದಿತ್ತಿನ ಮಧ್ಯಾಹ್ನ ಕೇನೈಟ ಓಡೆ ತಾಗದಿನ ಎಷ್ಟು ಇಂಚ ಹೊರಗದಿಲ್ಲ ಕಾತಂಡ ಅವು ಒಂದು ದೈನ್ ಇಂಚಿ ರಿಪೋರ್ಟಿಂಗ್ ಮಂತ್ನ ಪಪ್ಪ ಇಕಾರ ಹೋಯ್ತದ ಇದಿತ್ತೇರು ನಿನ್ನ ಪಪ್ಪ ಆರು ಐಕ್ ಸ್ಟ್ಯಾಂಡ್ ಪಾಡ್ದಿನೆಜ್ಜಿ ತೊಜ್ಜೋಡು ದಾಯ್ ಪಾಡ್ದಜ ಅಂಚಾದ ಅಂಚಾದೆ ಅವು ಗಾಳಿಗೆ. ಎಂಕಲ್ ಬನಸ್ ಮಂತೊಂದಿತ್ತ. ಅವ್ರು ನಿನ್ನನ್ನು ಮಿಸ್ ಮಂತೊಂದಿಮೆ ಆತ ಐಕೆ ಎನ್ನಿನಿ ವರ್ಷುನ ನನ್ನ ರೋಡುಡು ಅಂತ ಪಟ್ಟು ಸೈಕಲ್ ಗೊಬ್ಬರ ಶುರು ಇನ್ನು ದಮ್ಮು ಕಟ್ಟದಿಪ್ಪು ಸ್ಕೂಲುಡು ಒಂದೊಂಜಿ ಮರಟೆ ಅಂತೇರದ ಕಾಯಿ ತುಪ್ಪ ದಿತ್ತತೆ ಇತ್ತೆ ತುಲೆಗೆ ಸೇಮ್ ನೇರಳೆ ಪರ್ಂದೆ ನೇರಳೆ ಪರ್ಂದು ಅತ್ತೊಂದು ಏರ್ಲ ಪನೇರು. ಫುಲ್ಲು ಮರಟ್ ಒಂತೆ ಎಜ್ಜಿದಲ್ಲ ಇಡೀ ಮರ ಅವೇ ನಮ್ಮ ತಿನ್ಪಿನ ಅಂಡೈತೆ ವಸ್ತು. ಈ ತಾತಂದು ಅವಲ ಇಲ್ಲ ಕೈತಲೆಂತು ಆವರಣೆ ಆತಂದು ಕೈ ಕೇಕದಂದು ನೇರಳೆ ಪರ್ನಾಂಡ ಒಂಜಿ ಇತ್ತದಂದು ಮರಟ್ ಬಾವಲಿಲ್ಲ ಪಕ್ಕಿಲ್ಲ ತಿಂದು ಒಂದು ಪಕ್ಕಿಲ್ಲ ಜಾಸ್ತಿ ತಿನ್ಪು ಜನ ಅಂದು ಮರಟ್ಟೆ ಉಂಡು ಪೂರ ಇಜ್ಜಿಂಡ ಅರ್ಧಗ್ ಅರ್ಧ ಖಾಲಿ ಆಯ್ತು ಪಂಡ ಈತು ಪರ್ಂದ್ ಕಾಯಿ ಉಂಡು ಪಕ್ಕಿಲ್ ದೀತಾಯ ಅರ್ಧಕ್ಕೆ ಅರ್ಧ ರೋಡುಗ್ ಬೂರ್ದುಂಡು. ಒಂಜಿ ಬರ್ಸ ಬತ್ತಂಡೆ ಅವು ಗಾಳಿ ಬರ್ಸ ಪೂರ ಪರ್ಂದದ ಕಾಯಿ ನೆಟ್ಟಿಪ್ಪುಂಡು ರೋಡ್ ಫುಲ್ ನೀಲಿ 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 ಆಪುಂಡು. ಬೊಕ ಜಾರರ್ಲ ಜಾರುಂಡು ಐತ ಚೋಲಿ ಒರಿಯುನತೆ ಕಾಯ್ದ ಬೂರ್ದು ಅವು ಬೊಕ ಜಾರ ಸ್ಟಾರ್ಟ್ ಆಪುನಟೆ ಪಾಮಜ್ಜಿ ಪಾಮಜ್ಜಿ ಲೆಕ್ಕ ಆತ್. ಮೆತ್ತಿಲ್ಲದಾರ್ ಪಾತೆರ್ನು ವರ್ಷ ಹೇಳ್ದ. ನಿಕ್ಲೆ ಕ್ಯಾಟ್ರಸಾ ನಿಕ್ಲೆಗ್ ಕ್ಯಾಟ್ರಸಾ ಆ ಅವೇ ಪಾತೆ ನಿಕ್ಲೆ ಕ್ಯಾಟ್ರಸ್ ಓನಸಾ ಆ ಗೊತ್ತುಂಡು ಆಂಟಿ ಪಂಡೇರು. ಮೋಡಾದ ಅದು ಒಂಜಿ ತೆಡಿಲ್ ಬರ ಶುರುವಾಂಡ್ ಫೈನಲಿ ಬರ್ಸ ಬತ್ತನ ಶೆಕೆಟ್ ಎಂಕುಲು ಒಂಜಿ ಸ್ಥಿತಿಕ್ ಬತ್ತಿತ್ತ ಎಂಕುಲ ಪರಿಸ್ಥಿತಿ ಪನ್ಯರಪ್ಪ ಜಂಚ ಆದಿತ್ತನ್ ಪಂಡ ಶೆಕೆ ಬೊಕ ಶೆಕೆಕ್ ಅವು ಗಜ್ಜಿ ಬೂರ್ನದು ಉರ್ಕುಂದು ಅಂತ ನಮ್ಮ ಶೆಕೆ ಪೊಕ್ಕೆಯು ಉಂದುವೇ ಒಂದಿತ್ತುಂಡು ಸಂಕಟ ಸಂಕಟ ಒಂದಿತ್ತುಂಡು ದಾದನ ದೇವೆರೆ ಕರುಣೆ ಬತ್ತದ ಬರ್ಸ ಬತ್ತನ ಭೂಮಿರ್ದು ಪುಗೆ ಪೋಪುಂಡು ಅವು ಬೆಚ್ಚ ನೆಲ ಕಾಯ್ದಿನ ನೆಲಕ್ ನೀರು ಬೂರ್ನ ಪುಗೆ ಲಕ್ಕುಂಡತೆ ಅಂಚ ಪುಗೆ ಲಕ್ಕೊಂದುಂಡು ಇಡೀ ತುಲೆಗ್ ಪುಗೆ ಪುಗೆ ಇಡೀ ಆಕಾಶ ಪುಗೆ ಪರತೆಲ್ಲ ಕಾತುಂಡು ಬೊಕ್ಕಲ ರೋಡುಗು ಪೋಡು ರೋಡುಡು ಗೊತ್ತಾಪುಂಡು ಸರಿ ಪುಗೆ ಲಕ್ಕುದು ಪೋಪಿನ ಉಂದು ಬರ್ಸ ಬತ್ತಿನಗ ಮಸ್ತ್ ಖುಷಿ ಆಂಡ್ ಮನಸ್ಸುಗ್.